ಹಲೋ ಫ್ರೆಂಡ್ಸ್, ನಮಸ್ಕಾರ. ಎಂಚೋಳ ಮಾತೆಲ್ಲ ತುಲೆ ಎಂಕಳೈತೆ 3 ಜನ ಸೌಕರ್ನಾಗ್ಲಾತ ಪಡ ದಣಿಕ್ಲು ಆತ ತುಲೆ ಎಂಕಳೈತೆ ಬತ್ತನೆ ಉಂಡ ಸಾವುಕಾರ್ ಚಾಯ್ಗೆ ಬರ್ತದೆ ಎಂಕಳ 3 ಜನ ಯಾನ ಬಂಗು ಬೊಕ್ಕ ಬಂಗನ ಅಮ್ಮ. ಸೊ ಐತೆ 3 ಜನ ಎಂಕಳ ಚಾ ಬರೀ ಆಗ್ತದ ಸಾವುಕಾರ್ ಚಾಯ್ ಬಂಡದು. ಸೊ ಚಾಯ್ ಬರ ಎಂಚೋಣ ತುಕ ಇದತ್ತ ಉಳ್ಳಾಡಿ ಅಂತ ಎಂಕ್ಳ ಚಾ ಪರಿ ಇರುತ್ತೆ. ಚಾಯ್ ಬರ ರೆಡಿ ಮಂತ್ ಕೊರೊಂದಿಲ್ಲ ಇರುತ್ತೆ ಎಂಕ್ಲೆಗೆ ಇರುತ್ತೆ. ಚಾಯ್ ಐತೆ ಒಳಗಡೆನು ಅದೈತೆ ಒಂದೆ. ಸೊ ಅಂಚೋದು ಎಂಕ್ಳೈತೆ 3 ಜನ ಐತೆ ಮಲ್ಲ ಸಾವುಕಾರನಾಗ್ಲಾತ ಅದ ಬಂದು ಅಂದತ್ತ ತುಲತೆ ಎಂಕ್ಳೈತೆ ಸಾವುಕಾರನ ಅಲ್ಪದ ಒಂಜಿ ಚಾಯ್ ಬರೋಂದಿಲ್ಲ. ಚಾಯ್ ಬರ ಇಂಚ ಉಂಡು ತುಕ ಟೇಸ್ಟ್ ಉಂಡ ದಾಯ ಸಂಗತಿ ಉಂಡದು. ಅಲ್ವಾ ಬಂಗು ತುಲೈತೆ ಆಗ್ಲೈತೆ ಕುಲೋ ಒಂದು ಬಂಗ್ಲೈತೆ 2 ಚಕ್ಲಿ ಇದೆ ಒಂದಾಳು. ಇಂಚ ಓಕೆನಾ? ಹಾಂ ಚಾಯ್ ಇಂಚುಂಡು ತುಲೆ ಸಾವುಕಾರ ಚಾಯ್ ಗ್ರಾಹಕರೇ ಸಾವುಕಾರರಾಗಿ ಏರು ಗಿರಾಕಿ ಬರ್ಪೇರ ಅಗ್ಲೇ ಮಲ್ಲ ಸಾವುಕಾರನಾಗ್ಲಿ ಬಣ್ಣ ಏರು ಚಾಯ್ ಬರೀರ ಬರ್ಪೇರ ಅಗ್ಲೇ ಸಾವುಕಾರನಾಗ್ಲಿ. ಸೊ ಅಂಚಾದ ಎಂಕಳ ಸಾವುಕಾರನಾಗ್ಲ ಅದು ಮತ್ತೆ 3 ಜನ ಚಾ ಬರೀರತ್ತಾನೆ ಅದು ಹಂಗ. ಎಂಕಳ ಚಾ ಪೂರ ಪರಂದಿಲ್ಲ. ₹10 ಚಾಯ್. ದಿ ಚಾಯ್ ಇಂಜಿನಿಯರ್ಸ್ ತುಲ ಇಂಚ ಎಂಚುಂಡು ಬಂಗು ಚಾಯ್ ಎಂಚುಂಡು ಅಲ್ಲ ಬಯ್ಯದ ಪೊರ್ತುಡು ಎಂಕಳ್ಳೊಂಜಿ ಬಯ್ಯಡೊಂಜಿ ಸಾವುಕಾರನಾಗ್ಲ ಆಯ್ನ ಅಂಚದು ಇಲ್ಲಿ ಸಾವುಕಾರನಾಗ್ಲ ಅಂದ. ಹಾಂ ಹಲೋ ಬಂಗು ಸಾವುಕಾರನಾಗ್ಲ ಇಂಚು ತುಲೆ ಏನಾಗ್ಲಿ ದಾನೇನಲ್ಲ ಚಾ ಪರ್ದಾಣ ಇಂಕ್ಲೇಗಿದೆ ಎನ್ನಂತೂ ಚಾ ಪರ್ದಾಂಡು ಅಗ್ಲ ಚಾಯ್ ಪೆಂಡಿಂಗ್ ಉಂಡು ಒಂದು ಥರ ಅಲ್ಲ ಬಯ್ಯದ ಪೋತ್ರ ಒಂಜಿ ಚಾಯ್ ಬರ ಪರ್ದು ನಾನು ಇಂಕ್ಲ ಪೋಪುಂಡು ಅಳ್ತೀನಿ ಅಂತಾನೆ ದಯವಿಟ್ಟು ಚಾ ಬರ್ನಾಗ ಮಾತ್ರ ಇಂಕ್ಲ ಸಾವುಕಾರ ಆಪಣೆ ಒಕ್ಕ ಇಲ್ಲಡೆ ಹೋದನ ಇಂಕ್ಲ ಬೇತೇನೆ ಅವಸ್ಥೆ ಅದ ಹಂಗು. ಸೊ ಅಂಚ ಪೂರ ಸಂಗತಿ ಆತನ ಇಂಥ ಬ್ಲಾಗ್ ಇಂಚ ಅಂಚೊಂಜಿ ಚಾ ಬರೀರ ಬಣ್ಣಗ ಅದು ಬಯ್ಯಡೆ ಒಂಜಿ ಪೊರ್ತವೆ ಚಾ ಬರ್ಕೊಂಡು ಇಂಕ್ಲಾಗ ಒಂಜಿ ಆಂಡು ಅಂಚದ ಇಂಕ್ಲ ಇಡೆ ಬರ್ತನೆ ಇಂಕ್ಲ ಈ ಅಂಗಡಿ ಲೈಕ್ ಅಂಗಡಿ ಪೂರ 5 ಜನ ಒಳ್ಳೆಯರು ಒಳ್ಳೆ ಸಾವುಕಾರರು ಚಾಯ್ ದಿ ಚಾಯ್ ಇಂಜಿನಿಯರ್ಸ್ ಅಂತ ಬರುತ್ತಾರೆ ಪಂಡ ಈ ರೀತಿ ತುಲ ಎಂಚಿನ ಪುರ ಬಿಸ್ನೆಸ್ ಮನ್ಪಿರ ತುಳಗೆ ನಮಕು ಏರಂಡ ಸಾವುಕಾರ ಪನ್ನಡೆ ಯಾರು ಪಕ್ಕ ಕೋಪ ಬತ್ತಲ ಅಂಡು ಅದ ಇದೇ ಬಂಗು ಚಿನ್ನಿಗಳು ಒಂಜಿ ಸರ್ತಿ ಸಾವುಕಾರ ಮಂಡ ಯಾರು ಆಗಲೇ ఒక ಬೊಲ್ಪದ ವೆಂಟೆ ನಾನು ನೆರೊಂದೇ ಪೇರಿ ಒಂದು ಎನ್ನಂಚನ ಅಂಡ್ ಎಂಚಂಡ ದರ್ಬರಿ ದರಿತಿರ್ತೆ ಅದ ಅಂಚನ ಅಗ್ಲ ಏರ ಅಂಡ್ ಅವ್ರಿಗೆ ದುಂಬುದೈತಲ್ಲ ಪಂಡದು ಪಡು ಈ ಮಲ್ಲ ಅಂಬಿಯನ ಅಂದು ಸಾವುಕಾರನ ಅಂದು. ಸೊ ಐನೊಂದು ಆಗ್ಲು ಚಾಯ್ ರೀತಿದ ಒಂದು ಬಿಸ್ನೆಸ್ ಮಾಡ್ತಾರೆ ಈ ರೀತಿ ಬಡ ಕೆಲಸ ಸರ್ತಿ ಎಂಜಂಡ ನಮ್ಮನ್ನು ಏರು ಒಂಥರ ಮಲ್ಪೇರ ಐನೇ ಪೂದಾರಿ ನೋಡೋ. ಸೊ ಅವೇ ಭಯಂಕರ ಸಕ್ಸಸ್ಫುಲ್ ಆಗ್ಬೋದು. ಸೊ 3 ಆತನ ಹೆಂಚನಿದೆ ಆಗ್ಲು ಹೆಚ್ಚದಂಡ ಆ ಒಂದು ರೀತಿ ಆಗ್ಲಿ ಐನ ಪುದರ್ ಹಿಡ್ದು ಇಂಥ ಭಯಂಕರ ಇಟ್ಟಾದಿರಿ ಗೊತ್ತಾಡತ್ತ ತುಲೆ ಬಂಗು ದಳ ಪನ್ನೀರ್ ಉಂಡ ಇಲ್ಲಿ ಚಹಾದೆಲ್ಲ ಪನ್ನೀರ್ ಉಂಡ ಎಷ್ಟಾಯ್ತು ಸರ್? ತುಲೆ ಸಾವುಕಾರ ಚಾಯ್ದ ಓನರ್ಲ ಒಳ್ಳೆಯರು ಅದು ನಮಗೆ ಈ ನೇಮ್ ನೋಡಿ ತುಂಬ ಇಷ್ಟ ಆಯ್ತು ಸರ್. ಅದೇ ಅಂದರೆ ಸಾವುಕಾರ ಅಂತ ಇತ್ತಲ್ಲ, ಹೌದಾ ಫ್ರಾಂಚೈಸಿಯಾ?
ಸುಳ್ಳೆ ಆರಾಗ ಒಂಜಿ ಅದು ಎಂಕ್ಲೆಗೆಲ್ಲ ಒಂಜಿ ತೂದು ಒಂಜಿ ಭಯಂಕರ ಇಷ್ಟ ನಂಚದ ಎಂಕ್ಲೆ ಬರ್ತಾನೆ. ನಾವು ಬ್ಲಾಗೆಲ್ಲ ಮಾಡ್ತಿರ್ತೇವೆ ವಿಡಿಯೋ. ಹೌದೌದು. ಸೊ ಹಂಗಾಗಿ ಅಲ್ಲಿಂದ ಬರುವಾಗ ಈ ಥರ ಕಾಣ್ತಲ್ವಾ, ಒಂದು ಸ್ವಲ್ಪ ಯೂನಿಕ್ ಆಗಿ ಇದೆ ಅಂತ ಹೇಳ್ಬಿಟ್ಟು ಆ ಥರ. ಹೌದು, ಅದು ನಮ್ಮದು ಆ್ಯಕ್ಚುಲಿ ಬಂದುಬಿಟ್ಟು ಕಾಸರಗೋಡು ಅಂದರೆ ಮ್ಯಾಂಗ್ಳೂರು ಅಂದರೆ ಇಲ್ಲಿದೆ. ಹಾಂ, ಇವಾಗ ಎಷ್ಟಾಯ್ತು ನಮ್ಮದು? 2 ಚಕ್ಕುಳಿ ಮತ್ತು 2 ಟೀ. 36. ಹಾಂ, ಇಲ್ಲ ಇಲ್ಲ ಏನು ಹಾಂ, ವಿಡಿಯೋ ರನ್ನಿಂಗಲ್ಲಿದೆ. ಇಲ್ಲ, ನಾವು ಯಾವಾಗಲೂ ಮಾಡ್ತಾ ಇರ್ತೇವೆ. ಸುಮ್ಮನೆ ಒಂದು ಹೌದೌದು. ಎಲ್ಲ ಯಾಕೆಂದರೆ ನಮ್ಮ ಮಗಳಿಗೆ ಮೆಮೊರಿಗೋಸ್ಕರ. ಇವಾಗ ಅಂದರೆ ನಮಗೆ ದೊಡ್ಡದಿರುವಾಗ ತಂದೆಯವರು ಎಲ್ಲಿ ಕರ್ಕೊಂಡು ಹೋಗಿದ್ರೆ ಗೊತ್ತಾಗಲ್ಲ. ಇವಾಗ ಅವರಿಗೆ ಅಂದರೆ ಅಲ್ಲಿ ಇಲ್ಲೇ ಕರ್ಕೊಂಡು ಹೋಗಿದ್ದಾರೆ ಅಂತಲ್ಲ, ಅಷ್ಟೇ ಇರಲಿ ಅಂತ ಅಷ್ಟೇ. ಹೌದೌದು. ಸಾಹುಕಾರ ಅಂಗಡಿ ಅದೆಲ್ಲ ಟೀ ಕುಡ್ಕೊಂಡು ಎಲ್ಲ ಆ ಕಡೆ ಈ ಕಡೆ ಹೋಗಿದ್ದೇವೆ ಅಂತ ಹೇಳ್ಬೋದಲ್ಲ. ತುಳಿತ ಒಂಜಿ 36 ರೂಪೀಸ್ ಪೇ ಮಲ್ತದೆ ಅಂಗಳ. ಇಲ್ಲ ಈ ರೀತಿ ಉಂಡು ಮುಗ್ಲತ್ತೆ. ಎಷ್ಟು ವರ್ಷ ಆಯ್ತು ಅದು ಬಿಸ್ನೆಸ್ ಶುರು ಮಾಡಿ ಇಲ್ಲಿ ಅಂಗಡಿ? 3 ಮಂತ್ ಆಯ್ತಾ? ಅಲ್ಲ ಒಂಜಿ 3 ಮಂತ್ ಉಂಡು ಈ ಒಂಜಿ ಚಾಯದ ಅಂಗಡಿ ಓಪನ್ ಮಲ್ತದ್ದು. ಸೊ ಬಿಸ್ನೆಸ್ ಪೂರ ಎಡೆ ರೀತಿ ಬಂದದಿಲ್ಲ. ನಿಯರೆಸ್ಟ್ ಮೂಲ ಅಯ್ಯಪ್ಪ ನಗರ ತನ ಈ ಕ್ಯಾರ್ಪುರಂ ಇರುತ್ತಲ್ಲ, ಒಂದು ಸರ್ತಿ ಬರ್ತದೆ ವಿಸಿಟ್ ಮಾಡಿಬಿಡೆ. ಅಂದರೆ ಅಯ್ಯಪ್ಪ ನಗರ ಕ್ಯಾರ್ಪುರಂ ಯಾರಾದರೂ ಇದ್ದರೆ ಈ ಕಡೆ ಯಾರಾದರೂ ಒಂದು ಸರ್ತಿ ವಿಸಿಟ್ ಮಾಡಿ ಅಂತ ಹೇಳ್ತಿದ್ದಾರೆ. ಏನು ಹೇಳ್ತೀರಾ? ಕರೆಕ್ಟಮ್ಮ. ಓಕೆ ಇವತ್ತು ಫ್ರೆಂಡ್ಸ್ ಎಂಕ್ಲೈತೆ ಚಾಪುರ ಬರ್ತಾ ಉಂಡು. ಇದು ನೆಕ್ಸ್ಟ್ ಎಂಕ್ಲ ಒಂಜಿ ಮುಲ್ಪದು ಪೋಂದಿಲ್ಲ. ಓಕೆನಾ? ಬೈ ಬೈ.